ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ಥರ್ಸ್ಡೇ 22 ಡಿಸೆಂಬರ್ ಇನಿ ಎಂಕ್ಲ್ನ ವೆಡ್ಡಿಂಗ್ ಆ್ಯನಿವರ್ಸರಿ 6th ವೆಡ್ಡಿಂಗ್ ಆ್ಯನಿವರ್ಸರಿ ಅಂಚನೆ ಇನಿ ನಾನೊಂದು ಆಫೀಸ್ಗ್ಲ ಬೇಗ ಬೈದೆ ದಾಯ ಪಂಡ ನಮ್ಮ ಆಫೀಸ್ಡ್ ಕ್ರಿಸ್ಮಸ್ ಪಾರ್ಟಿ ಉಂಡು ಪಂಡ ಗಿಫ್ಟ್ ಎಕ್ಸ್ಚೇಂಜ್ ಬ್ರೇಕ್ಫಾಸ್ಟ್ ಲಂಚ್ ಪೂರಲ್ಲ ಉಂಡಿನಿ ಸಿಂಪಲ್ ಆದ ಅಂಚ ಒಂದು ರಡ್ಡ್ ಗಿಫ್ಟ್ಸ್ ಎನ್ನ ಏರ್ ಕ್ರಿಸ್ಮಸ್ ಫ್ರೆಂಡ್ ತೆಗ್ದೇರು ಅಕ್ಲೆ ಕೊರ್ರೆ ಬೊಕ್ಕ ಒಂದು ಮಾತ ಎನ್ನ ಮೂಲು ಏರ್ ಕ್ಲೋಸ್ ಫ್ರೆಂಡ್ಸ್ ಉಳ್ಳೇರು ಆಫೀಸ್ಡ್ ಅಕ್ಲೆ ಕೊರ್ರೆ ಆಂಡ ಪ್ಯಾಕೇಜಿಂಗ್ ಪೂರ ಒಟ್ಟಾರೆ ಆತುಂಡು ದಾಯಪಂಡ ಕೋಡ ಲೇಟ್ ನೈಟ್ ಕುಲ್ದು ಮಂದಿನಿ ಅಂಚ ದೂರ ಪೋಪಿ ನೀರು ಇನಿ ಎಂಕ್ಲ್ನ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಇಲ್ಲ ಅಂಚನೆ ಅಮ್ಮನ ಬರ್ಡೇ ಇಲ್ಲ ಅಂಚೆ ಎಂಕ್ಲಿತ್ತೆ ದೇವಸ್ಥಾನಕ್ಕೆ ಬತ್ತ ಬೊಕ್ಕ ದೇವಸ್ಥಾನದ ಸೀದಾ ಇಲ್ಲಾಗ ಪಂಡ ಈ ಸಲ ಸಿಂಪಲ್ ಸೆಲೆಬ್ರೇಷನ್ ದೂರೆಲ್ಲ ಪ್ಲ್ಯಾನ್ ಮಂದಿಜ್ಜೆ ಪಿದಾಯಿ ಪೋಪಿನ ಅಂಚನೆ ಎಂಕ್ಲು ಕೇಕ್ ಬೊಕ್ಕ ಡಿನ್ನರ್ ಆಲ್ರೆಡಿ ಆರ್ಡ್ರ್ ಮಲ್ದಿದ್ದೆ ಇಲ್ಲಾಗೆ నా గిఫ్ట్ అన్బాక్సింగ్ ఉందండి గోల్డ్ కాయిన్ బర్త్డే దొడ్డ ಹೆಲ್ಪ್ ಮನ್ಪರ ಜನ ಬರ್ತಾರೆ ಗಿಫ್ಟ್ ಓಪನ್ ಮನ್ಪರ ತೋಜಲೆ ಮೇಡಮ್ ಗಿಫ್ಟ್ ತಿಕ್ಕಂಡ ಹೆಂಚುಂಡಮ್ಮ ಇಷ್ಟ ಅಂಡ
ना इद्दालिद्दा बोकदादे कंचमन्नी అయితే సర్ప్రైజ్ అని చూలా కాలేజ్ జర్నీ కాయిన్ ಕಾಯಿನ್ ಬಿಸ್ಕಿಟ್ ಆನಿವರ್ಸರಿಗೆ ಗಿಫ್ಟ್ ತಿಕ್ಕೋದಂಡ ಮಿಸ್ಟರ್ ಸಾಗರ್ ಶೆಟ್ಟಿನ ಪಿಂಕ್ ಶೂಸ್ ಕಲರ್ಸ್ ఒక నెక్స్ట్ దా ఇందో అయినా దామాసుర్దా గోల్డ్ బార్